ಮಾರ್ನಿವಿ ಬಂದಾಗ ನಂಗೆ ಸುರುಕು ನೆನಪಾಪಿನಿ ಪಿಲ್ತೆಸದ ಪೊರ್ಲು ಪಿಲ್ತೆಸ ಆತ ಪೊರ್ಲುతో చూడన ఇక టొప్పి ఆవడు మండే ఆవడు దీనేటి మాత్ర అంಡ టొప్పిన మండల్ನ ಮಲ್ಪನ ಚಿತ್ತನ ಕ್ರಮದಾದ ಮಲ್ಪನ ಚಿತ್ತನ ಒಂಜಿ ಬೇಲೆದಾದ ಒಂದಿನ ಮಾತೆಲ್ಲ ತೆರಿಪಾಯರೆ ಕುರಾಲ್ದ ಮುರಿಲಿ ಅನ್ನೆ ಬಕ್ಕ ನಾಗೇಶನ ನಮ್ಮೊಟ್ಟಿಗೆ ಬಲೆ ಮಂಡೆ ಇಂಚ ಅನ್ಕೊಂಡು ತಗೊಂಡ್ಬಾರ ಇಂದಿತ ನನಗೆ ಈ ಶೇಪ್ ಬರೋಡನ್ನದ ಅದು ಅಚ್ಚಿ ನನಗೆ ಫಸ್ಟ್ ಉಂಡ ಅಂದ ಅಚ್ಚ ಮಣ್ಣದ ಅಚ್ಚಿ ಮನ್ಪು ಪಣ ಮಂಡಲ ಹಾ ಮಂಡಲ ಕನೆ ಅಚ್ಚಿ ಮಂತದು ಅದಕ್ಕೆ ಆಕಾಜಿ ಪತ್ತ ಪತ್ತ ಅದೇ ಪುಡು ಒಂದು ಫೈಬರ್ ಒಂದು ಬಾಕಿದ ಪೂರ ಮಣ್ಣದ ಒಂದು ಒಂದೆತ್ತ ರಟ್ಟದಲ್ಲಿ ಪೂರ ರಟ್ಟು ಒಂದು ರಟ್ಟು ಒಂದು ರಟ್ಟು ಪೂರ ಇತ್ತಾನೆ ಕ್ಯಾನ್ವಾಸ್ ಪೇಪರ್ ಪೂರ ಪಾಡ್ದು ಮನ್ಪುಂಟು ಒಂದು ಉಲ ಇತ್ತಿನ ಪೂರ ಈ ಸತಿ ಕಾಂಪಿಟೇಷನ್ ದಿಪ್ಪಿನ ಟೊಪ್ಪಿಲ್ಲ ಒಂದು ಪೂರ ನೆಟೆ ಉಂಡು ಬೊಕ್ಕ ಆಮೇಟ್ ಇತ್ತಿನ ಎಡ್ಡೆ ಸೈಜ್ ದ ಪೂರ ನೆರಳು ಧೂಳು ಬತ್ತುಂಡು ಬೊಕ್ಕ ಇಂಜಿನ ಬಂಡವು ಅರಲ್ ರಬಡೋಡು ಅಂತ ದಿನ ದುಮ್ಮೆ ಕುಲ್ಲ ದೀಪಿ ನಾವು ಯಾವ ಎಂಜೆ ಗೊತ್ತಿಲ್ಲ ಫುಲ್ ಕರ್ಲಿ ಅದು ಉಪ್ಪುಂಡು ಉಲಾಯ್ ಆ ಬುಡ್ಪೂಜಿ ನನ್ನ ಅದು ದೆತ್ತಿಲ ಕಣ್ಣು ಕೂಡ ಬರ್ಚಿದಾಕಲೇ ಕೊರೋಡು ಹಾಂ ಬರ್ಚೇರನ್ನು ಇದು ನನ್ನ ಬುಡ್ಪೂಜಿ ಅವರು ಅಮ್ಮ ಪುರಲ್ದಪ್ಪೆ ನಮಗೆ ಬಲ್ಲಿಲ್ಲ ಅಂದೇಟು ವೀಡಿಯೋ ಉಂಡದೆ ಐಟು ಉಪ್ಪುನ ಮಂಡೆ ಒಂದು ಮಂಡೆ ಬೇಲೆ ಶುರು ಮಾಡ್ಕೊಂಡು ದುಂಬು ಕುರಾಲು ಕೂಡ ಹೋದ ಕೈ ಮುಗಿಯವರಿಗೆ ಫಸ್ಟಿಗೆ ಅಂದಂದು ಕೈ ಮುಗಿದ್ದು ಬರ್ತದ್ದು ಸ್ಟಾರ್ಟ್ ಮಾಡ್ಬೋದು ಅಪ್ಪ ಎಂಗಳು ಮಂತಿನ ಬೇಲೆ ಪೊರ್ಲು ಆವಾಡು ದಾದಾನ್ಲ ಪ್ರಾಬ್ಲಮ್ ಬರೋದಿಲ್ಲ ಆಯ್ತು ಹಚ್ಚಿಲ ಅಂಚಿನ ಪೊರ್ಲು ಬರೋಡು ಒಂದು ದೇವಡ ನಟ್ಟು ಆ ರೂಪ ಕೊರ್ಪುನ ಆರೆ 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 ಎಂಗನ ದಾಲಂಚಿ ಎಂಗನ ಕೈ ತಿರುಗು ಆತಿ ನಾಯಿ ಸಣ್ಣ ಬೇಲದ ಕೊಡ್ತಾರೆ ಎಂಗ್ಳು ಭತ್ತ ತೂವೊಂದುದಾರು ಮಂಡ್ಯದ ಮಾತ ಬೇಲೆ ಅವನುಂಡು ನಮ್ಮ ಪಿಲ್ತೇಸ ತೂನಾಗ ಪಿಲಿತ ರಂಗೇತ ಮುಖ್ಯನ ಐತ ಮಂಡ್ಯಲ ಆತೆ ಪೊರ್ಲು ದೇವನಾಗ ಈ ಪಿಲ್ತೇಸ ನಲ್ಪನಾಗ ಐತ ಮಂಡ್ಯ ಗದ್ದನಾಗನೇ ಐತ ರೋಮ ಆಡು ನಾವು ಆಡು ಹತ್ತಂಡ ಈ ಅಪ್ಪೆ ಪಿಲಿಯ ಮಂಡ್ಯದ ಇದು ನಲಿಪುನ ಆಡು ಇಂದೇನು ತೀರಣ್ಣ ನಂಗೆ ಬಾರಿ ಪೊರ್ಲು ಅಂಡ ನಾವು ಪಿಲ್ತೇಸನ್ ತೂವೊಂದು ಪೂ ಅಂಡ ಪಿಲ್ತೇಸದ ಮಂಡ್ಯ ಮಲ್ಪುನ ಚಿತ್ತಿನ ಆ ಬೇಲದಾದ ಐತೆ ಪಿರೋಡುಪುನ ಚಿತ್ತಿನ ಕಲಾವಿದಿರ ಇರೋ ಏರಿಯಾಗಳ ಗೊತ್ತು ಪೂಜಿ ಅಂಚ ಅದು ಪುರಾಲ್ದ ನಾಗೇಶನ್ನೇ ಈ ಪಿಲಿತ ಮಂಡ್ಯ ಮಲ್ಪುನ ಇಡತ್ತಂಡ ಈ ಪಿಲಿತ ರೋಮದ ಮಂಡ್ಯ ಮಲ್ಪುನ ಇಟ್ಟು ಭಾರಿ ಮಲ್ಲ ಪುದರ್ ಹೋಯಿನಾರು ಎತ್ತೋ ನಮ್ಮ ಕಾಂಪಿಟೇಷನ್ ಮಾತ್ರ ನಾವು ತಗೊಂಡು ಪೂ ಆ ಪಿಲಿತ ಮಂಡ್ಯ ಅದು ಪೊರ್ಲು ತೋಜೋಣ ಐತ ಪಿರೋಡುಪುನ ಚಿತ್ತಿನ ಶಕ್ತಿ ಅವು ನಾಗೇಶನ್ನ ಟೀಮ್ ನಾಗೇಶನ್ನ ಇಂಗ್ಲು ಪಿಲಿತ ಏಸತ್ತು ಒಂದು ಪೂ ಆ ಪಿಲಿತ ರಂಗಡ ಅದು ಪೊರ್ಲು ತೂನಾಗ ಆ ಮಂಡ್ಯ ಗದ್ದನಾಗ ಮಂಡ್ಯದ ಪೊರ್ಲೆ ಬೇತೆ ಐದ ಬೇಲೆ ಮನ್ಪುನಾರು ಈರ್ ಮನ್ಪಿನ ಚಿತ್ತನ ಆ ವಿಷಯ ಗೊತ್ತಾನ ಇರ್ನ ಇಲ್ಲಾಗೆ ಇಂಗ್ಲು ನಾಡೊಂದು ಬೈದೀನಿ ಇದು ಬಾರಿ ಮಲ್ಲ ಉಂಡು ಮಂಡ್ಯ ಅಂದು ಇದು ನಮ್ಮ ಊದು ಪೂಜೆ ಅಪ್ಪಜಿ ಊದು ಪೂಜೆಗೆ ದೀಪಿನ ಮಂಡ್ಯ ಮಾತ್ರ ಒಂದು ಇಂಚ ನಾ ಅಂದೇಕ್ಕೆ ತರಕಬಾರ್ದು ಗೊಬ್ಬನ ಮಂಡ್ಯ ನಮ್ಮ ಪೂಜೆ ಅನ್ನಕ ಮಿಡ್ಲಿಗೆ ಒಂಜಿ ನಮ್ಮ ಅಲಂಕಾರ ಮನ್ಪೋತ ಪೂರ ಅಪಗ ದೀಪಿನ ಮಂಡ್ಯ ಆತೆ ಹಾಂ ಆಯ್ತು ನಾನು ಬೇಲೆ ಆವಡುಂಡು ಇತ್ತು ಬೇಲೆ ಮಂತೊಂದುಲ್ಲೆ ಆತ್ರೆ ಫಿನಿಶ್ ಪೂರ ಆತಿಜಿ ನಮ್ಮ ನಾಗೇಶನ ಇಲ್ಲಾಗ ಪೋಂಡ ಅಲ್ಪ ಅಲ್ಪ ನಂಗೆ ತೀರದಿಕ್ಕೊಂಡು ಪಿಲಿತ ಮಂಡೆ ಆ ಪಿಲಿತ ಮಂಡೆ ಚಿತ್ತನ ಪೇಂಟ್ ಅವೇ ಮಿಂಪ ರಾಸಿ ಬಿಡ್ದು ಮಾರ್ನಿ ನಂಗೆ ಪಂಚಾನೆ ನಾನು ಇಂಚಿ ಇಲ್ಲ ಏಪಲ ಅದೇ ವರ್ಷ ತೂನ ನಾಗೇಶನ ಎಂಕುಲು ಅವೇ ನಮ್ಮ ಪಿಲಿತ ಸಮಾದ ತೂನಾಗ ಆ ಮಂಡ್ಯದ ಪೊರ್ಲು ಎಂಗ್ಲು ತಗೊಂಡು ಪಾಂಡ ಮಂಡ್ಯ ಮಲ್ಪುನ ಕ್ರಮದಾದ ಐತೆ ವಿಷಯ ಏರಿಗ್ಲು ಗೊತ್ತು ಪೂಜೆ ಅದೇ ಅವೇನು ನನ್ನ ಪಾತ್ರದ ಮರಕೇನಿ ಬಲೆ ಕೊಯ್ ನೀವು ತುಯ್ಯರ ಬಂಡೈತೆ ಮಂಡೇನು ಪೂರ ಉಲ ಇದ್ದಿತ್ತೆ ಇಲ್ಲದ ಅಲ್ಪ ಅಲ್ಪ ಉಂಡು ದಾಯಬಂಡ ಜಾಗಲಜ್ಜಿ ಆಯ್ನ ಇಂಚ ತಿರ್ತದ ಎಲ್ಲ ಗೊತ್ತಿಜಿ ಡ್ಯಾಮೇಜ್ ಮಂತೆರಡು ಜೋಕುಲು ಪೂರ ಐಕ್ ಹೊಡದು ಐನ್ ಪೂರ ಉಲ ಐಕ್ ಬೋರ್ತ್ಲೆಗೆ ವ್ಯವಸ್ಥೆ ಬಂದಿತ್ತೆ ಅವು ಎಂಗ್ಲು ತುಯ್ಯ ಕಾಡು ಇಡೀ ಅಡಿಗೆ ಒಂದು ಪೂರ ಅಲ್ಪ ಅಲ್ಪ ನೇಲದ ತಿರ್ತದಿಂದ ಉಪದ್ರ ಜೋಗುಲು ಬಂಡ್ರೆ ಪೂರ ಬತ್ತ ತರಕದಿ ಒಂದು ದೆತೊನ್ನ ಕುಲ್ಲ ಬಕ್ಕ ಚೂರು ಡ್ಯಾಮೇಜ್ ಅನ್ನ ದೆತೊನ್ನು ಜೀರು ಐಕ್ ಬಡದ ಐನ್ ಫುಲ್ ಸೇಫ್ ಮಂತ್ ಫಸ್ಟ್ ದಿವಡ ಎಂಗಲ ಕೈ ದಾಕಲ ಐಕ್ ಪೋಯಿನೆಟ ಮಂಡ್ಯ ಐನೆಟಲ್ಲ ಈರ್ ಮುಲ್ಪೆತ್ತ ಹೋಗು ಪೂರ ಮಂಡ್ಯ ಪಿಲಿತ ಮಲ್ಲ ಮಂಡ್ಯಲ್ಲ ಬುಕ್ಕ ರೋಮದ ಮಂಡ್ಯ ಟೊಪ್ಪಿ ಎ ಟು ಝಡ್ ಜಂಡೆ ಬೀಲ ಪ್ರತಿಯೊಂಜಿಲ್ಲ ಐತೆ ಐಟಮ್ ಮನ್ಪೇನು ಪಿಲಿಕ್ ಸಂಬಂಧಪಟ್ಟನ ಈತ ಮಂತದ ಅದು ಒಂದು ದಾಯಬಂಡ ಏನು ಫಸ್ಟ್ಗೆ ಮುಗಿಪುಂಡು ನೀನು ಯಾಪ ಪಿಲಿತ ರಂಗ್ ಸ್ಟಾರ್ಟ್ ಆಪಣ ಆಯ್ದಕ್ಕೆ ಎಂಗ್ಲು 24 hours ಐಟೆಪ್ಪು ಆತು ಸಟ್ಲು ಕುಡ್ಲಾಡ್ದು ಬತ್ತಿನ ಪೊಲಲಿ ಬಂಟ್ವಾಲ ಇರ್ನ ಪಾನೇರು ಉಲ್ಲಾಲ ಅಂಚ ಫುಲ್ಲು ಸಟ್ಲು ಪೈಂಟಿಂಗ್ ಎಂಗ್ಲಿ ಸಾಧಾರಣ 4-5 ತಾರೀಕು ಸ್ಟಾರ್ಟ್ ಅಂಡ ಎಂಡ್ ಎಂಕಟ್ರಮಣ ಎಂಡ್ ಕೋಡಿಕೆರೆ ಮನೋಜರ್ನಾಕಲ್ನ ಟೀಮ್ ಉಂಡು ಅವು ಎಂಡ್ ಎಂಗಲ್ನ ಅಡ್ಡೆ ಮುಟ್ಟ ಬಿಸಿ ಇಲ್ಲಲು ಪೂಜೆ ಪರ್ಪಿನಿ ಚೌಲ್ ನೀರು ಮೀಪಿನಿ ಪೋಪಿನಿ ನಿದ್ರೆ ಗಜ್ಜೆ ರೋಡದೆ ಲಿಂಬೆ ತಲೆಗೆ ಉಂಟದು ಮೀಪಿನಿ ಬೊಕ್ಕ ಪೋಪಿನಿ
ಅನುಗ್ರಹ ಆತ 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 ಬೊಕ ನಮ್ಮ ಮನ್ಪುಣದ ಆಲಜ್ಜೆ ಇಟ್ಟು ಸತ್ಯವನ್ ಪ್ಯಾನ್ ಈತು ದಿನ ನಿದ್ರೆ ಗಜ್ಜರೋಡಂಡ ಆ ದಸರಾಗ ಅಪ್ಪ ಎಂಗ್ಲೆಗ್ ಆರೋಗ್ಯ ನೊಂಜಿ ಕೊರ್ಪೇರು ಆತೆ ಎತ್ತೋ ಸಟ್ಟನ್ ಬಿಡ್ಪಾಯಿ ಅವ ಹೆಂಗೆ ಅಪ್ಪೆ ಕೊಡ್ತೀನಿ ಗಾಡ್ ಗಿಫ್ಟ್ ಈ ಬಣ್ಣಗಾರಿಕೆ ಮನ್ಪೇರೆ ಹೆಂಗೆ ಇನಿಕ್ಲ ಆ ದೇವ್ರದೇಟ ಒಂಜಿ ಬಣ್ಣಗಾರಿಕೆ ಆತ ಪೊರ್ಲು ಬರೋಡಣ್ಣ ಅಪ್ಪನ ಅನುಗ್ರಹ ಬೇತ ಒಂಜಿ ದಾಲ ಪನಿಯರ ಫುಲ್ಲು ಈತ್ ಇರೆಗ್ 2013 ಸ್ಟಾರ್ಟ್ ಮಾಡ್ತೀರಿ ಸಂತೋಷಿರು ಕಾಂಪಿಟೇಷನ್ ಪಿಲ್ನಲಿಕ್ಕೆ ಐಕ್ ಪೂರ ಪಾಯರ್ ಪ್ರತಿ ಒಂಜಿ ವರ್ಷಲ ಆ ಬಣ್ಣಗಾರಿಕೆ ಮನ್ಪುಣ ಹೆಂಗೆ ಹಾಂ ಪ್ರತಿ ಒಂಜಿ ಟೀಮ್ದಲ್ಲ ಅಲ್ಪ ತೀರ್ಪುಗಾರ ಬಣ್ಣಗಾರಿಕೆ ಬಣ್ಣಗಾರಿಕೆ ಪ್ರೈಸ್ಲ ತೆಗೆದಿನಿ ಹಾಂ ಆ ಪ್ರೈಸ್ಲ ಫಸ್ಟ್ ಪ್ರೈಸ್ ಐತೆ ಕೊಡ್ತೀರಿ ಆ ಪೂರ ಎಂಗ್ಲೆ ಅಪ್ಪೆ ನಾನು ಎಂಗ್ಲನ ದಾಲ ಅಜ್ಜೆ ಆಯ್ತು ಎಂಗ್ಳು ಇದ್ರಾಗಜ್ಜೆ 24 ಗಂಟೆ ಕಾಂಡೆ 8:30 ಗಂಟೆಗೆ ಹೋದು ಕತ್ತಲೆಗೆ ಕಾಂಡೆ 7 ಗಂಟೆಗೆ ಬೈದಿನಲ್ಲ ಉಂಡು ಕೂಡ ಭತ್ತದ ಮೀದು ಕೂಡ ಕಾಂಡೆ 11 ಗಂಟೆಗೆ ಕೊಡೊಂಜಿ ಟೀಮ್ಲ ಸ್ಟಾರ್ಟ್ ಮಾಡ್ದಿನಲ್ಲ ಉಂಡು ಆತ ಅದಂದೆ ಈ ಸತಿದ ಬಣ್ಪ ಈ ಮುಲ್ತ 9 ತಾರೀಕಿಗೆ 5 ಟೀಮ್ ಉಂಡು ಮುಲ್ಪಣಿ 9 ತಾರೀಕು 5 ಟೀಮ್ ಸೇಮ್ ಟೈಮ್ ಕಾಂಡೆ ಐನು ಎನ್ಮರೆ ವರ್ಮಾಂಟದಲ್ಲೇ ಬುರ್ದು ಕೊರ್ದ ಅವ್ರು ಹಾಂ ಆತ ಟೀಮ್ಲುಲ್ಲ ಬೊಕ್ಕೊಂಜಿನ ಬಂಡ ಆತ ಜನಲ್ಲ ಸಟ್ಟು ಮಂದಿ ಎಂಕಲನೆ ಆಯ್ನ ಪರ್ಫೆಕ್ಟ್ ಬೇಲೆಲ್ಲ ಪರ್ಫೆಕ್ಟ್ ಆವಡು ವಿಜಿಂದ ಗಿರಿಗಿರಿ ಆ ಬೊಕ್ಕುಡೊಂಜಿ ಕಾಂಪಿಟೇಷನ್ ಪನ್ನಿ ಬೊಕ್ಕ ಪ್ರತಿಯೊಂಜಿ ನೀಟ್ನೆಸ್ ಆವಡಾಯ್ತ ಮಂಡ್ಯರ್ದು ಬತ್ತಿನ ಟೊಪ್ಪಿರ್ದು ಬತ್ತಿನ ಆಯ್ತಾ ಬೇಲೆ ಹಾಂ ಮಸ್ತ್ ಬೇಲೆ ಉಂಟು ಕುಡೊಂಜಂಗ್ಲೆ ಬಾರಿ ಖುಷಿದ ಬನ್ನಗ ನಮ್ಮ ಪಿಲಿ ಪರ್ಬ ಆದುಪ್ಪು ಪಿಲಿ ನಲಿಕೆ ಆದುಪ್ಪು ಅತ್ತ ನಾನು ಬೇತೆ ಬೇತೆ ನಮ್ಮ ಕಾಂಪಿಟೇಷನ್ ಮಾತ ಪುರಲ್ದ ಪಿಲಿಗೆ ಬಾರಿ ಮಲ್ಲ ಮರ್ಯಾದೆ ಅಂದ ಪುರಲ್ದಪ್ಪೆನ ಮೋಕೆದ ಬೊಲ್ಲಿಲು ಟೀಮ್ ಬಂಡವು ಎಂಕಲ್ ನಂದೇ ಬನ್ಪ ಐಟ್ ನಮ್ಮ ಸಂಬಳಗೋಸ್ಕರ ಬೆನ್ಪಿನತ್ ಅವು ಟೀಮ್ ಏಪ ಮುಟ ಉಂಡುದುಲೆ ಪುರಲ್ದಪ್ಪೆನ ಮೋಕೆದ ಬೊಲ್ಲಿಲು ಎಂಗ್ಳು ಏಪ ಮುಟ ಆರು ಟೀಮ್ ಕೊರ್ಪೇರು ಸಂತೋಷರು ಆತ್ನೇಟ ಎಂಗ್ಳು ಆಯ್ತಾ ಪಿರಾಡುಲ್ಲ ಬೇಲೆ ಮಾಡ್ತಾರೆ ಬೊಕ್ಕದ ವಿಷಯ ಅವು ಎಂಗ್ಲ ಫ್ರೆಂಡ್ಶಿಪ್ ಬೇತೇನೆ ಕಾಸ ವಿಷಯ ಇನಿ ಮುಟ್ಟಾಗ್ಲೇ ಗೀತು ಕೊರ್ಲೆ ಎಂಗ್ಳು ಪಂತಿಲ್ಲ ಇದ್ದು ದಯಬಂಡ ಹಾಕ್ಲು ಮೂಲುಲ್ಲೇರು ಎಂಗ್ಳು ಆತೆ ವಿಷಯ ವರ್ಷಲ ಮಂತೊಂದುಲ್ಲ ಏನಿ ಅಪ್ಪೆನ ಪಿಲಿತ ಬೊಕ್ಕ ಅರ್ಣನೆ ಪುದರ್ಲಪ್ಪನ ಆ ಟೀಮು ಅರ್ಣ ಅನುಗ್ರಹ ಎಂಗ್ಳು ಮಿತ್ತುಬೋಡು ಮೋಕೆದ ಬೊಲ್ಲಿಲ್ಲ ಅವೇನೋ ತೂವೊಂದುಲ್ಲ ಮುಲ್ಪ ಮಂಡೆ ಮಾತ ಈ ಸರ್ತಿ ಏತ್ ಟೀಮ್ ದಕ್ಲು ಬುಕ್ ಮಂದಿರ ಮಂಡೆ ನಮ್ಮ ಮಂಡ ಅಂದೆ ಪುತ್ತೂರದ ಕಾಂಪಿಟೇಷನ್ ಆಪಣದೆ ಐಕ್ ಫುಲ್ A to Z 15 ಮಂಡೆ ಕೊರ್ರೆ ಉಂಡೆ ಫಸ್ಟ್ ಸೆಕೆಂಡ್ ಥರ್ಡ್ ಪ್ಲಸ್ ಕಾಂಪಿಟೇಷನ್ ದ ಪ್ರೈಸ್ ಅವು ಪೂರ ಮಂತದ ಆ ಮುರಣೀರು ವಿಡಿಯೋ ಮಂತಿತ್ತಾರದ ಅವು ಇತ್ತು ಗ್ಲಾಸ್ ಬಕ್ಕಾಕಿ ಪೀಠ ಪಾಡ್ರೆ ಕುಡ್ಲಾಡು ಕೊರ್ದು ಬೈದೆ ಕಾಸ್ಟ್ 15 ಮಂಡೆ ಅವು 5 ತಾರೀಕು ಕಾಂಪಿಟೇಷನ್ ಅವು ಎನ್ನ ಬೇಲೆ ಎಂಜ ಬಂಡು ಹೆಂಗೆ ಹಾಕ್ಲಿ ಹಾಕಲು ಪನೋಡ್ದು ಮೆನ್ನ ಎತ್ತಾವಡು ಹಾಕಲು ಬತ್ತು ಇಲ್ಲಲ್ಲಿ ಕಾಪುನು ಅಂಚಿನ ಬೇಲೆನೇ ಇಜ್ಜೆಂಡ 2 ದಿನಕ್ಕೆ ದುಮ್ಮು ಕೊರ್ದಾವಡು ಅವು ರಾತ್ರಿ ಬಗ್ಗೆ ಕುಳ್ಳುದ ಅನ್ಲ ಅವು ಹಾಂ ಅವು ಕೊರ್ದಾತಂದು ಹಾಕಲು 5 ತಾರೀಕು ಕಾಂಪಿಟೇಷನ್ 2 ತಾರೀಕು ಅಂತ ಎತ್ತವೆ ಬಂತೆ 2 ತಾರೀಕು ಅವ್ಳು ಫಿನಿಶ್ ಆಪನು ಕುಡ್ಲಾ ಹೋದೆ ಇನ್ನು ಲೋಡ್ ಬಂತ ಅಡೆ ಕಡಪರು ಆ ವರ್ಷ ಹೆಂಗೆ ದಿಕ್ಕು ಹಾಂ ಅಂಚ ಪಡಿಲ್ದ ಬೊಕ್ಕ ಪಾನೇರ್ದ ಬಂಟೋಲ್ದ ಪೂರ ಕೆಲವು ಪೂರ ಮಂಡೇಲು ಪೂರ ಆರ್ಡ್ರ್ ಉಂಡು ಸಾಧಾರಣ ಈ ಸತಿ 30-35 ಮಂಡೆ ಆರ್ಡ್ರ್ ಉಂಡು ಹಾಂ ಮಂಡೇನೆ ಟೊಪ್ಪಿ ಅವು ಲೆಕ್ಕ ದಿಕ್ಕಂದು 200-300 ಮಿತ್ತು ಹೋಗುದು ರೋಮದಿಂದ ಇಂಚಿನ ಪೂರ ಹಾಂ ಅಂದ್ರೆ ರೆಡಿ ಸಾಧಾರಣ ಪೂರ ಆತನು ಅವ್ರು ಪೂರ ಮಿತ್ತಕ್ಕೆ ಕುಲ್ಲಾದಿನ ಪೂರ ರೆಡಿ ಆತಿ ನಾನು ಜೋಕ್ಲು ಎದಿಲೇ ಬಿಡ್ತೀನಿ 2-3 ಜನ ಹಾಕೊಳ್ಪೆ ಅಂತ ಮಕ್ಳು ನಾವು ಉಂಡು ಹಾಂ ಅಂದಂದು ರೋಮ ಕಟ್ಟಿಂಗ್ ಮಂತು ಅಯ್ನು ಸೈಡ್ ಕುಲ್ಲಾರು ಪೆನ್ನು ಅವನು ನಿಜವಾದ ಮೂಲು ಓಲ ದಿಕ್ಕು ಅವು ದುಬೈ ಹಿಡ್ದೇ ತರ್ಪಡ ಅವನು ಪೂರಲ್ಲ ಪ್ರತಿಯೊಂದು ಟೀಮ್ಲ ಹಾಂ ಮೂಲು ಇದೆ ಬ್ಯಾಂಗ್ಳೂರು ಆಡು ಬಾಂಬೆ ಆಡು ಓಲ ದಿಕ್ಕು ಅವು ದಸರಾಗುಂದೆ ಕುಡ್ಲಾಗ ತರ್ಪಡ ಅವನು ಬೊಕ್ಕ ಈರಗೆ ಬ್ಯಾಂಗ್ಳೂರು ಬೋಲೆ ಅವಳು ಇಜ್ಜಿಂದು ಪೂರ ಹಾಂ ದಸರಾಗುಂದೆ ತರ್ಪಡ ಅವನು ಹಾಂ ಆರ್ಡ್ರ್ ಕೊಡ್ದು ಪೇರು ಕಾರ್ ಕೂಡ ಪಾಡಿರು ಪೂರ ಟೀಮ್ ತಗೊಳ್ಳಿ ಆಯ್ತು ಬರೀ ಮಲ್ಲ ಬಿಸ್ನೆಸ್ ಮಾಡ್ಪೇರು ಕುಡ್ಲಾಡು ಇರೇಗ ಒಂಜಿ ಲೋಡ್ ತರ್ಪಡವ್ರು ಆತು ಸೇಲ್ ಆಪನು ಹಾಂ ಬಣ್ಣಗೆ ಇಂಚಾಪನು ಇನ್ನು ನಿಜ ಅದು ಗಾಡಿದ ಕವರ್ ಇಂಪಾರ್ಟೆಂಟ್ ಗಾಡಿದ ಸೀಟ್ ಕವರ್ ಅಲ್ತ ಮುಲ್ತತ್ತು ಇಂಚಿನ ಸಾಧಾರಣ ಒಂಜಿ 20 ಮಿತ್ತು ಕಾಣಬಾದೆ ಇಂಜಿಂದೇ ಸೈಜ್ ಹಾಂ ಇಂಜಿಂದೇ ಸೇಮ್ ಸೈಜ್ ಬರ್ತೀನಿ
ಅಂಚೆನೆ ಪೀಸ್ ಪೀಸ್ ಕಟ್ ಮಾಡ್ಕೊಂಡು ಆತ ಶೇಪ್ ಇಂಚ ಪೈಂಟಿಂಗ್ ಎಂಕುಲೆ ಮನ್ಪುಣವು ಚಿಟ್ಟೆ ದಕ್ಲೆ ಚಿಟ್ಟೆ ನಮ್ಮ ಇಂಜ ನೀಟ್ನೆಸ್ ಪಂಡ ಇರಬೇಕು ಮುಲ್ತ ಪನ್ ಪ್ಯಾನ್ ಕುಡ್ಲಾಡು ಪಂಡ ಒಂಜಿ ಮಿನಿಟ್ ಈ ಸೈಡ್ಗೆ ಪೈಂಟ್ ಮಂತ್ ಕೊರಪೇರು ಪಿರೋದು ಆಲಪ್ಪುಜಿ ಖಾಲಿ ಮಂಜಾಲು ಮಾತ್ರ ಪುಂಡು ಎಂಗಲ್ ನಂಚಾತಾವು ಏಟು ದೊಡ್ಡ ಪಿಲಿಯೋ ಉಂಡು ಮೈಟ್ ಬಣ್ಣ ಉಂಡು ಅವೇ ಮೂಲ ಪಿರೋ ಮನ್ಪೋಯ್ತು ಒಂದೇ ಪಟ್ಟೆ ಆಯನ ಮೈಟ್ ಅವು ಎಪ್ಪೋಡು ಕಾಂಪಿಟೇಷನ್ ಪೂರ ದಿನ ಅಕಲ್ನ ಎಂಗಲ್ ಲೆಕ್ಕ ಉಂಡು 10 ಪಟ್ಟೆ 4 ಚಿಟ್ಟೆ ರಡ್ಡು ಬೇತೆ ಒಂಜಿ ಬ್ಲ್ಯಾಕ್ ಅವೇ ಒಂದೇಟು ಎಂಗಲ್ ಮನ್ಪೋಡು ಅಂಚನೆ ಮೇಕ್ ಬಣ್ಣಲ ಅವೇ ಸ್ಟೈಲ್ ಪಾಡೋಡು ಎಂಕುಲು ಅವಗೊಂಡ ಎಂಗ್ಲೆಗೆ ಅವಳು ಮಾರ್ಕಲ ಲೆಸ್ ಆಪುಂಡು ಎಂಗ್ಲು A to Z ಏನು ಸಟ್ಟು ಮಂತ್ ಪೋಪಿನಿ ಕೈಕ್ ಲಿಂಬೆ ಹುಲಿ ಕಟ್ಟದು ನವಿಲ್ದ ಗರಿ ಪೂರ ಕಟ್ಟದು ಫಿಲಿಕ್ ಎಂಜಿನ ಬೋಡು ಐನಿ ಪೂರ ಆಯ್ತಾ ನಿಯಮನ ಪಾಲಿಸಾವೆ ಎಂಕಲು ಇಂಚ ಸಟ್ಟು ಮಂತ್ ಪೋಲು ಒಂದು ಪೋಪಿನಿ ನಮ್ಮ ನಾಗೇಶ್ ಅನ್ನ ಒಟ್ಟಿಗೆ ಭಾರಿಯಾತು ವರ್ಷದಿಂದ ಆನಂದನೆಲ್ಲ ಎಂಜಿ ಪಿಲಿಯೇಸಗ ದಾದ ಮಾತು ಆ ಟೊಪ್ಪಿ ಮಂಡೆ ಅತ್ತು ನಾನು ಜಂಡೆ ಇಂದು ಮಾತು ಮನ್ಪೇರ್ತುಲೆ ಆನಂದನೆಲ್ಲ ಸಾತ್ ಕೊರ್ಪುನಾರ್ ಮಾರನೇ ನನಗೆ ಫುಲ್ ನೆತ್ತ ವಿರಾವಡೆ ಪುನಃ ಬಿಸಿ ಫುಲ್ ಬಿಸಿ 2 ವಾರ ಕರೆಂಟ್ 2 ವಾರದಿಂದ ಬೇಲೆ ಅವನು ರಾತ್ರಿ ಬಗ್ಗೆ ಅವೇ ನಮ್ಮ ನೆಟ್ಟು ನೂಲ್ಡತಾ ಚಿನ್ನ ಸಟ್ ಮಾಡ್ಕೊಂಡು ಫುಲ್ ಓಹೋ ರೌಂಡ್ ಇದು ಸೈಜ್ ಪೂರಣ ವೆಂಚ ದೀಪುನು ತರೆತ ಅವು ಮಲ್ಲ ಇಲ್ಲಿ ಬೇತೆ ಮೀಡಿಯಂ ಬೇತೆ ಇಲ್ಲಿ ಜೋಕುಲ್ನ ಬೇತೆ ಅಂಚಾತ ಒಂಜು ವರ್ಷದ ಬೇತೆ ಅಂಚ ನಿಂದು ಎಲ್ಲಿಯ ಜೋಕುಲ್ನ ಅರಕೆದ ಬರವಾಪನದೆಲ್ಲ ಅಂಚಿ ಐಕು 1 ವರ್ಷದ 4 ವರ್ಷದ ನೆಡ್ದು ಒಂಚೂರು ಮಲ್ಲ ನೆಡ್ದು ಮಲ್ಲ ಅಂತ ಮೀಡಿಯಂ ಬೇತೆ ಆಜಿ ತಿಂಗಳು 1 ವರ್ಷದ ಜೋಕುಲ್ನ ನಿತ್ತ ನಂಗೆ ಕಾಂಪಿಟೇಷನ್ ಪ್ರತಿ ವರ್ಷ ಬೇತೀನಿ ಹೊಸತೆ ಅವು ಹಾಕ್ಲಿಗೆ ರಿಟರ್ನ್ ಪಿಲಿ ಬಾಡ್ನಾಕ್ಲಿಗೆ ಗೊರ್ಪೇರು ಹಾಕ್ಲಿ ಪತಂ ಬೇರೆ ಅವು ಇದ್ದತ್ತೊಂಜೀರು ಏನು ಮಾತ್ರ ಪಿಲಿ ಬಾಡಿ ಇಡ್ತೀವಿ ಹಾಕ್ಲಿಗೆ ನೆಕ್ ಕೂಡ ಗಂಪಾಡ್ರಂಡ ನೂಲು ಟೈಟಾ ಅರೆ ಗಮ್ಮುಡು ಪಾಡ್ ನಾವು ಜಂಡೆ ಆಯ್ತಾ ಭಾರಿ ಪೂರ್ಲು ಬೀಜ ಒಂದು ಬಂದಾಗ ఎందుకంటే ఇన్న మూడు పురలు మాత్రం ఇంచిన మనకు అవుల పనిపేనే కుడ్లాడు పున కాలి బాల్ కుల్ల విత్ కవర్ మనకు ఎంకులు ఉందే స్టైల్ మనకు ಇದು ಫುಲ್ ಕಂಪ್ಲೀಟ್ ಇರೋ ಒಂದು ಅಂದು ಪೂರ ಎಂಕುಲೆ మనకు ಕೂಡ ರಡ್ಡು ಪತಂಗ ಎತ್ತೋ ತೀರಡೆ ಬಾರಿ ಪೂರ್ಲು ಅವನ್ ಜಂಡೆ ಬೀಜ ಒಂದು ಬಂದಾಗ ಡಿಸೈನ್ ಜೋಕುಲ್ನಲ್ಲಿ ಇತ್ತು ಇದು ಪೂರ ನಾವು ಬುಕ್ಕ ಸೆಟ್ ಮಾಡ್ಬೋದು ಅದಕ್ಕೆ ನೆಕ್ಸ್ಟ್ ಸೆಟ್ ಮಾಡಿ ಪೂಲ ಪೂರ ಆ ಪಿಲ್ತೇಸದ ಎಂಟ್ರಿ ಪುರಾಣ ಒಂದು ಬೀಜ ಒಂದು ಬರ್ತದೆ ನಂಗೊಂದು ಇತ್ತೆ ಧೂಳು ಬತ್ತಿ ಹೋಗಿ ದೆಕ್ಕೆರ ನಾನು ದೆಕ್ಕನೈತೆ ಒಂದು ಪೋಪು ನಾನು ದೆಕ್ಕರ ಟೊಪ್ಪಿ ಪೋಪುಂಡು ವೇಸ್ಟ್ ಅದೇ ಒಂದು ಬರ್ಸ ಬರಲ್ಲ ನಿಕ್ಕ ಮೋಲ್ಡ್ ಅದೇ ಒಂದು ಇತ್ತದ ಅದೇ ಆ್ಯಕ್ಚುಲಿ ಅವು ಗಮ್ಮುಡು ಬರ್ತಾವ ಮೋಲ್ಡು ಪಂಡ ಕಾಕಾಜಿ ಕಾಕಾಜಿ ಅಂದ ఇక్కడ నాగేశాన్ని వల్లగానే ఏదో పిరోడ్లో పట్టే ఉడిపోవాలి ಮನ್ಕೊಡಿ ಚಿಟ್ಟೆ ದಂಡ ತುಲಮೆ ಒಬ್ಬರ ಪೇಪರ್ ನೀವು ನಂಬಾರ ಅವು ಕಾಳಿ ಮಣ್ಣು ಫಸ್ಟ್ ಹಚ್ಚಿ ಮನ್ಕೊಂಡು ಇಂದು ಅವು ಉಂಡತಿ ಮೋಲ್ಡ್ ಬಂದ್ಬಿನ ಕಾಂಪಿಟೇಷನ್ ದಿಕ್ಕಿನ ಮಣ್ಣು ಫಸ್ಟ್ ಹಚ್ಚಿ ಮನ್ಕೊಂಡು ಓಕೆ ಅದಕ್ಕೆ ಫಸ್ಟ್ ಆ ಮಣ್ಣು ನುಂಗುದ ಹಚ್ಚಿ ದಿಕ್ಕುಲది ಹಚ್ಚಿ ದಿಕ್ಕಲೇಕನೆ ಫಸ್ಟ್ ರೆಡ್ ಕೋಟೆ ನೀರು ಕಾಳಿ ನೀರು ಅದಕ್ಕೆ ಡೀಟೇಲ್ ಗಮ್ ಪಾಡ್ದು ಪತ್ತಾಂದು ಕಾಳಿ ಪೇಪರ್ ಆಯ್ತಾ ಅವು ಲಾಸ್ಟ್ ಎಂಡ್ ಅನಾಗ ಪಿದೇಟ್ಲು ಲೈಕ್ ಕ್ಯಾನಸ್ ಕುಂಟುಂಡತಿ ಅವೇನು ಪಾಡ್ದು ಫಸ್ಟ್ಗೆ ನೀರು ಗಾಯ ಪತ್ತವನು ಬಂಡವು ಬಿಡ್ರೆ ದೆಕ್ಕರ್ ಲಾಸ್ಟ್ ಅನ್ನ ಕಟಿಂಗ್ ಒಂದು ದೆಪ್ಪುನಾಗ ಓಪನ್ ಆಪ್ ನೀರು ಫಸ್ಟೇ ಗಮ್ಮಡು ಬತ್ತಲ್ಲ ನೀರಿನ ಮೋಲ್ಡ್ ಹಾಲ್ ಆಪ್ ಅದೇ ಆಯ್ಕೆ ಹೊಡೆದಾವು ಈಗ ನೀರು ಬತ್ತ ಸತ್ತಿಗೆ ನುಮ್ಮನ ಆಟೋಮೆಟಿಕ್ ಅವೇ ಬಿಡ್ಕೊಂಡು
ಪುರಾಣ ಇಂಕೊಂಜಿ ವಿಡಿಯೋ ಬಂದಿತ್ತು ನಾವು ಪುರಾಣದ ಜೋಕಲ್ನ ಗರುಡ ಟೈಗರ್ಸ್ ಬಂದು ಆ ಗರುಡದ ಜೋಕಲ್ನ ಅಚೀವ್ಮೆಂಟ್ ತುನ ಇಂಕ್ಲಿಗೆ ಬಾರಿ ಖುಷಿ ಆಯ್ತು ನಂಗೆ ಈ ತೀರೆ ಪ್ರಾಡವು ಮರ್ಯಾದ ಜನಕ್ಕೂ ಹೆಂಗನ ನೆಟ್ ವಿಡಿಯೋ ತೂರಿತ್ತೆ ಅಂಚೆ ತನ್ವಿತಲ್ಲ ಮಂಡೆ ಮನ್ಪರ ನೀನು ಗುರುಯರಿಗೆ ಇರ್ನ ಉದರ್ ಬಂತಿ ಅಂಚಾಗಿ ರಡ್ಡು ಮಂಡೆ ఒక 10 ಟೊಪ್ಪಿ ಪೂರ ಮಂತ್ ಕೊರ್ರೆನ್ ದಾಕೊಂಡ ಪಾಪ ಆಯಲ ಇನ್ನೋಸೆಂಟ್ ದಾಲ ಜಾಯ್ ಗೊಂಜಿ ಆಯ್ತು ಮುಂದು ಇಂಟ್ರೆಸ್ಟ್ ಅದೇ ಆಯ್ತು ಭಯಂಕರ ಇಂಟ್ರೆಸ್ಟ್ ಐನು ಪೂರ ನನ್ನ ಮಂತ್ ಕೊಡುತ್ತೆ ಕೂಡ ನಾಲೈನಲ್ಲಿ ತೂತಾರತ್ತ ಮಂತ್ ಇತ್ತೆತ್ತ ನಾಯಿಸನ್ ನಾನು ಪೈಂಟ್ ಕನಪೆ ಕಣ ಕಣ ಎಲ್ಲ ಕಣ ಬಂತೆ ಅಂದ ಸಪೋರ್ಟ್ ಮಾಡ್ಕೊ ಅಂದ ಸುರುಕು ಎಂಚ ಪೂರ ಆ ಫಿನಿಶಿಂಗ್ ಬರ್ಪನಾಡ ಸುರುಕು ಎಂಚ ಅನ್ಕೊಂಡು ನಮ್ಮ ಕಾಗಜಿಟ್ಟು ಮೋಲ್ಡ್ ಮಂತ್ ಲೆಕ್ಕನೆ ಅವು ಐತಂಜಿ ಇತ್ತು ಥಿಕ್ನೆಸ್ ದಪ್ಪ ಬತ್ತಿನ ಗೊತ್ತಾಪುಂಡು ಐರ್ದೋಕೆ ಎಂಜ ಅನ್ಕೊಂಡ್ರೆ ಬ್ಲೇಡ್ ಇಂಚ ಕಟಿಂಗ್ ಅನ್ಕೊಂಡು ಇಂಚ ಬ್ಲೇಡ್ ಕಟಿಂಗ್ ಬಂದದ್ದು ಇಡೇಗಲೊಂಜಿ ಗೀಟ್ ಪಾಡ್ದು ಬ್ಲೇಡ್ ಅವು ಓಪನ್ ಆಪುಂಡು ದಯಪಂಡ ಫಸ್ಟ್ ಹೆಂಗೆ ನೀರು ಬತ್ತಾಯ ಪಂಡತ ಆಯ್ತಕ್ಕ ಲಕ್ಕ ಅದೆಪ್ಪುಂಡು ರಡ್ ಪೀಸ್ ಆಪುಂಡು ಲಕ್ಕ ಅದೆತ್ತು ಕೂಡ ಅಂಚೆನೆ ಫಾಸ್ಟ್ ಗಮ್ಮುಂಡದೆ ಸರ್ ಐಟ್ ಜಾಯಿಂಟ್ ಬಂದ್ಬಿಡು ಜಾಯಿಂಟ್ ಮಂತ್ ಆಯ್ಬೇಕು ಒಂದು ಪೂರ ಬೊಕ್ಕ ಕೊರ್ಪಿನ ನಮ್ಮ ಇಂಜೆ ಫಿನಿಶಿಂಗ್ ಕೂಲಿದ ಪೂರ ಬೊಕ್ಕ ಕೊರ್ಪಿನ ಇಂಕುಲು ಈತನಟಲ್ಲ ಮಂಡೆ ತೂನಾಗ ಪುರಾಲ್ದ ಮಂಡೆ ಒಂಜಿ ಇಂಕ್ಲು ತೂಪಿಲಕನೆ ಪಿಲಿ ಅಪೂರ ದೇವರನ ಮೈಮೆ ಬೊಕ್ಕ ದಾಲಜ್ಜಿ ಎಂಕ್ಲನ ದಾದ ಎಂಕ್ಲು ಐತ ಕ್ಲಾಸ್ ಬೋದು ಪೂರ ಕಲ್ತಿನಾಕುಲು ಅತ್ತು ಒಂಜೆ ಅವಡು ನೆತ್ತ ಕ್ಲಾಸ್ಗೆ ದಾಲ ಆಟದ ಕ್ಲಾಸ್ ಪೂರ ದಾಲ పోతిಜ ದಯಪಂಡ ಒಂಜಿ ಎಂಕ್ಲಿಗೆ ಒಂಜಿ ಇಂಟ್ರೆಸ್ಟ್ ಅವು ಆಪುಜಿ ಬಂಡದಾನೆ ಆಯ್ತಾ ಬಿರೋಡು ಅದೇ ಬಂಗ ಬತ್ತು ಕಲ್ತಿದ್ದು ಫಸ್ಟ್ ಯಾನು ಪೈಂಟಿಂಗ್ ಕಲ್ಪೋಡಂಡ ನಮ್ಮ ಕಮಲ್ ಫ್ರೆಂಡ್ಸ್ಲ ಕೊಡೊಂಜಿ ರಾಜೇಶ್ ರಡ್ಡು ಟೀಮ್ ಇತ್ತೀನಿ ಮೂಲು ಎಂಕಲ್ ರಡೇ ಟೀಮ್ ಜತ್ತೊಂದಿತ್ತೀನಿ ಅದರ ನಾನು ಲಾಸ್ಟ್ ದಾನಿ ಕಮಲ್ ಫ್ರೆಂಡ್ಸ್ 4 ಪಿಲಿಕುಲು ಇತ್ತ ಒಂಜಿ ಪಿಲಿಕುಲು ಕಮ್ಮಿ ಬಂಡಲ ಒಂಜಿ 75 ನೆನಪಾಕಿಲತ್ತ ಪಾಪಾಕ್ಲೆ ಫೈಂಟರ್ ಇಜ್ಜಿ ಎಂಗ ಟಚ್ ಉಂಡು ಫೈಂಟರ್ ಇಜ್ಜಿ ಬಂಡ 6 ಮಂತದ್ದು పోతారు ಒಂದು ಲಾಸ್ಟ್ ದಾನಿ ಹೊರ ಗಲ್ಗೆ ಸ್ಟೇಜಿ ಪಾಡ್ನ ಅಲ್ಪ పోదు ಸ್ಟಾರ್ಟ್ ಅನ್ನೇನೆ ಬಂದು ಈ ಮನ್ಪು ಒಂದು ಹೆಂಗಂತಾರೆ ಆತನಡ ಬ್ರಷ್ ಬದ್ದು ಖಾಲಿ ಮಂಜಾಲು ಬಲ್ದು ಹಾಕೊಂಡು ಉಗುರುಗು ಒಬ್ಬರು ಖಾಲಿ ಶೇಡ್ ಬರ ಪಾಡೋದು ಇತ್ತೀನಿ ಅಂಚೆ ಅವೇ ಫಸ್ಟ್ ಪತ್ತದು ಅವೇ 4 ಬಿಲಿನ ಬಂತೀನಿ ಅಲ್ತು ಸ್ಟಾರ್ಟ್ ಬಂತೀನಿ ಇನ್ನಿಕ್ಲ ಬ್ರಷ್ನ ಬಿಡ್ತೀವಿ ಒಂಜಿ 12 ವರ್ಷ ಕರೀನು 15 ವರ್ಷ ಅಲ್ಲೇ ಹಾಂ ಬೊಕ್ಕ ಎನ್ನ ಒಂದು ಎಂದತ್ತು ಮನ್ಪಂದಿನ ವೇಲೇಜ್ ಇರು ಬಣ್ಣ ನಂಬಾರು ಇಲ್ಲದ ಬೈಂಡಿಂಗ್ ಮನ್ಪೆ ಗೋಡದ ಡಿಸೈನ್ ಮನ್ಪೆ ಪಿಲಿತ ಪೂರ ಆಲ್ ಓವರ್ ಮನ್ಪೆ ಅಂಚೆ ಒಂದು ಎಲ್ಲ ಟೈಪ್ ಕುಕ್ಕರ್ಲೆ ಹಾಂ ಅಡಿಗೆ ಬತ್ತಿನ ಅಲ್ಲಿ ಬತ್ತಿನ ಪೂರ ಬತ್ತಿನ ಐಟಮ್ಲ ಬಂದ್ಬಿಟ್ಟು ಹಾಂ ಒಂದು ಪೂರ ಪಸತ್ತು ಅವ್ರನ್ನ ರೆಡಿ ಆವಡು ಹಿಂದೆತ್ತದ ಮೂವಡ್ದ ಒಂದು ಅವ್ರ ದೆಪ್ಪಡು ದೆಪ್ಪಣ್ಣ ಕುರಿ ಆತನದೆ ಒಂದು ಪೊಸತ್ತು ಅವು ಡ್ಯಾಮೇಜ್ ಮಂತಿರಂತೆ ಏನು ದೆತ್ತದ ನನ್ನ ಪೊಸತ್ತೆ ಪಾಡೋಡು ಪೂರ ಹಾಂ ಮೂಲೆ ಮನ್ಪುಣು ಅದು ಆಲಜ್ಜಿಂದ ನೆಂಚಪ್ಪುಣು ಅವು ಫಸ್ಟ್ ಇಂಚ ಕಣಪ್ಪ ಅಂತ ಐನ್ಲ ತಜ್ಪ ಹಾಂ ಕಾಲು ಹಿಂದೆ ಈತ ಉಪ್ಪುಣು ಐಕೊಂಜಿ ಶೇಪ್ ಎಂಕುಲು ಕೊರೊಂದು ಹೋಪಿನಿಂದೆ ಈತ ವೆಲ್ಡರ್ ಈತ ಮಂತ್ ಕೊರ್ಪಿ ಹಾಂ ಅವು ಅಂಚೆ ಬರ್ಪುಂಡು ಐಕ್ ಬೋರ್ತಿನ ಐಟಮ್ ನಮ್ಮ ಗೋಕುಲ್ ಮಾರ್ಕೆಟ್ ತಿಕ್ಕುನತೆ ಮೋಹನ್ ಲಾಲ್ ಬಯ್ಯನ ಅಂಗಡ್ಡು ఆయన పూర బోర్తిని మెటీరియల్ కంటే బోర్తి లెక్క మనుకోండి డిఫరెన్స్ తూలే కన్నకి చెప్పుండు ఐకి శృంగారం ఆ దాయి ఒక్క ఏత పొర్లు తోలి ఆ జండే విజయ వన్నగైతే పొర్లే బేత ఆ స్టేజ్ కొని ఎంట్రీ అనక ತುಯ್ಯರ್ ದಿಲೆ ನನ್ನ ಖಾಲಿ ಬೇಜ್ ಮಾತ್ರ ಹಾಕಿದ್ ಬಿಡ್ತೀನಿ ನನ್ನ ಪೂರ ಅವು ವೈಟ್ ಬಿಲಿ ಅವನ ಎತ್ತ ಇರಗೆ ದಾಲ ಗೊತ್ತಾಂದಿ ನನ್ನ ಮಿಷಿನ್ ಸ್ಪ್ರೇ ಮನ್ಪು ಒಂದು ನೆಕ್ಕಾಲಿ ರೋಮ ಕುಲ್ಲಾರ ಮಾತ್ರ ಆಯನ ತಾನು ಹಾಂ ಸೈಡ್ ರೋಮ ಕುಲ್ಲಾಯರುಂಡು ಬೊಕ್ಕ ಮೀಸೆ ಕುಲ್ಲಾಯರುಂಡು ಮಣ್ಣದ ಅಚ್ಚಿ ಮನ್ಪು ಮಂಡಲೆಕನೆ ಅಚ್ಚಿ ಮಂತದ್ದು ಅవి ಕಾಕಜಿ ಪತ್ತ ಅದೆಪ್ಪುಡು ಒಂದು ಫೈಬರ್ ಒಂದು ಬಾಕಿದ ಪೂರ ಮಣ್ಣದ ಒಂದು ಎತ್ತ ರಟ್ಟದಲ್ಲಿ ಪೂರ ರಟ್ಟು ಒಂದು ರಟ್ಟು ಪೂರ ಇತ್ತಾನೆ ಕ್ಯಾನ್ವಾಸ್ ಪೇಪರ್ ಪೂರ ಪಾಡ್ದು ಮನ್ಪುಂಡು ಹಾಂ ಆಯ್ತು ಬರ್ಲೇಬೇಕು ಅವು ಎಂಕ್ಲಿಗೆ ಖುಷಿ ಆಪುಂಡು ಅವಂಜಿ ಬೇಲೆ ಒಂದು ಲಾಸ್ಟ್ ಎಂಡ ಒಂದು ಬನ್ನಾಗ ಅವು ಎಂಕ್ಲು ಪನ್ಲೆಕ್ಕ ಬತ್ತುಂಡ ಎಂಕ್ಲಿಗೆ ಮನಸ್ಸು ಖುಷಿ ಆಪುಂಡು ಅವು ಬತ್ತು ಜಿಂದ ఆయన ಎದುರುಲ್ಲ ಕಣಪೂಜೆ ಅಂಕುಲು ಅಲ್ತರದ್ದು ರಿಜೆಕ್ಟ್ ಮಂದು ದೀಪ ಅಂಚಲ ಉಂಡು ದೇವಣ್ಣ ಜನಗಳಿಗೆ ಬೇಜಿ ಹಾಂ ಸಮಾಧಾನ ಅಂಡ ಮಾತ್ರ ಎದುರು ದೀಪಿನಿ ಇಜಿನ್ನ ಉಲಾಯಿ ಹೋದಾಪುಂಡು ಎದುರು ದಿಕ್ಕು ಏರಿಗಿಲ್ಲ ಹಾಂ
ನೆತ್ತ ನಿಂದು ಅಂದು ಪೂರ ಫಿನಿಶ್ ಆಯ್ನ ಫಿನಿಶ್ ಆಯ್ನ ಅಂದ ಜಸ್ಟ್ ನೆತ್ತ ತೂಲೆ ಕಣ್ಣದು ನಿಂದು ತೂಲೆ ಇಂದು ಓಬೆ ನಮ್ಮ ಗೋಲಿ ಒಬ್ಬರ ದೀದಿನ ಕೈಟೆ ಪೂರ ಶಾ ಇಂದ ಮೀಸೆ ಕೂಲಿ ನಮ್ಮ ಓಲ್ತು ನಮ್ಮನೆ ತೂಯಿಲ ಕಾಪು ಅಂದ ಗುರು ಬಂದು ಏನಂತ ಜಾರಿಗೆ ಇರೆಗೆ ಗುರು ఉండాలి ధ్యాన పంట ఇంచల ప్రతి ఒంజి వేల మన్పునగల పోదు మన్పునగ తూపೆ ಎಂಚ ಮನ್ಪು ಐತೆ ಪುರ ಒಂದು ಪುರ ಬಾರಿ ಫಸ್ಟ್ದು ಎಲ್ಲಿ ಹೊಡೆದು ಬುದ್ಧಿ ತೆರಿ ನಡೆದಿಂಚಿ ಓಲ ಆಪುಜಿಂದ ಬಂತಿನ ನಮ್ಮ ಜಾಯಮಾನ ಇಜ್ಜಿ ಇವನೊಂಜಿ ತಾರದ ಗುರುದೇಪನ ಹಿಡ್ದು ಬತ್ತಿನ ಸೋಷಲ್ ವರ್ಕರ್ದು ಬತ್ತಿನ ಪ್ರತಿಯೊಂಜಿ ವೇಲೆಗಳ ಗುರುಂದು ಮನ್ಪಿನ ಜಾಪುಜಿ ಆವಡವು ಅಂಚ ಎಂಗಳು ಪುರ ಮಕ್ಕಳು ಮಸ್ತ್ ಜನ ಎಂಗಳು ಎತ್ತೋ ವರ್ಷದಿಂದ ಮಕ್ಕಳು ಪುರ ಒಟ್ಟಿಗೆ ಎತ್ತಿನ ಪೂರ ಎಕ್ಲ ಸೈ ಪಾಪ ಎಂಗಳು ಎಂಚ ಬೆನ್ಪ ಅಂಚ ಹಾಕುಲ್ಲ ಬೆನ್ಪೆ ರಿಜಿನ್ ಅಂದ್ರೆ ಎಂಚ ಹಾಕೊಂಡು ಗೊತ್ತುಂಡೆ ನಮ್ಮ ಬೆನ್ಪ ಅಂದ ಹಾಕ್ಲಿಕ್ಕೆ ಬೇಜಾರ ಮನ್ಪೆರ ಪಾರಲ್ಲಿ ಪೂರ ನಮ್ಮ ಒಟ್ಟಿಗೆ ಅದು ಕೊನೋಡು ಇದು ಹಾಕ್ಲಿಕ್ಕೆ ಒಂಜಿ ಎಂಜ ಮಂಡ ಎಂಗಳು ನೋಡಿಗೆ ಎಂಗಳು ಇತ್ತು ಬರ್ತು ಪುದರ್ ಕಣ ಕಾರಣನೇ ಎಂಗಳನ್ನ ಒಟ್ಟಿಗೆ ಇತ್ತು ನಂಜಿ 10 ಜನ ಕೊಲ್ಲು ಎಂಕ್ ಎಂಚ ಬಿಡು ಅಂಚ ಅಲ್ಲಿರು ಇದು ಇದು ಬೇಲೆ ಅನ್ಬಿಡೋಕೆ ಅಂದೆ ಕೆಲವು ಪಾಯಿಂಟರ್ನಾಗ ಉಳ್ಳೇರು ಅಕ್ಕಳು 10 16 1 ಗಂಟೆನಾಗ ಬರ್ಪಿನಿ ಆಟ ಪಟ್ಟೆ ಬಿಡ್ಪೋಣು ಅಂಚ ಪುರ ಮಂತದ್ದು ಬರ್ಪಿನ ಅಕ್ಕಳು ಉಳ್ಳೇರು ಎಂಗಳು ಏನು ಮರಕ್ಕೆ ಬೊಪ್ಪ ಇತ್ತಿನ ಟೀಮ್ ಎಂಜಿ ಎಂಗಳು ಎಂಚ ಉಲ್ಲ ಬಂಡ ಒರಿ ಪಿಲಿತ ಮಂಡ್ಯದ ಬಂಜಿರು ಪಿಕ್ಚರ್ ಮನ್ಪುನ ಇಲ್ಲ ಬೊಲ್ದು ಮಂಜಲ ಹಾಕೋಯ್ ಅವು ಎಂಚ ಬನ್ಲಿ ಎಂಗಳು ಹಾಕ್ಲಿನ ದಿವಂದಿನ ಒಂಜಿಂದು ಇತ್ತೆಗಳು ಹಾಕಲು ಬತ್ತು ಬೊಲ್ದು ಮಂಜಲು ಎಂಕ್ಲು ಎಂಚಿನ ಮನ್ಪ ಆಬೇನ ಹಾಕಲ್ಲ ಮನ್ಪೇರು ಪಾಪ ಅವು ಒಂಜಿ ಖುಷಿ ಅವು ಹಾಕಲು ಎಂಕ್ಲು ಪತ್ತು ಅಂಚ ದಿವಂದ ಏಪಲ ಹಾಕ್ಲಿ ಆಂಕಾರ ಬರ್ರವೆಲ್ಲಿ ಆಂಕಾರ ಬತ್ತಂಡ ಬೋಡು ಒಂದು ಜಾಲಿ ನೆತ್ತದ ಜಾಲಿ ಹೋಗ್ಲ ಜಿಜ್ಜಿನ ಎಂಕು ಡೈಲಿ ಕುಲ್ವ ಡೈಲಿ ಆನ್ಲ ಎಲ್ಲ ಜಪ್ಪುನಾಗ ರಡ್ಡ 3 ಗಂಟೆ ಬಂದು ದಾಲ ಒಂಜಿ ಪ್ಯಾಕೆಟ್ ರಸ್ಕ್ ಒಂದು ಚಾದ್ ಇದು ಕುಲೋನು ಒಣಸಾದು ಜಿಜ್ಜಿನ ನಿಜ ಯಾರು ಬಿಡೋದು ನಾವು ಉಲ ಇತ್ತಿನ ಪೂರ ಈ ಸತಿ ಕಾಂಪಿಟೇಷನ್ ದಿಪ್ಪಿನ ಟೊಪ್ಪಿಲ್ಲ ಒಂದು ಪೂರ ನೆಟೆ ಉಂಡು ಬೊಕ್ಕ ಆಮೇಟ್ ಇತ್ತಿನ ಎಡ್ಡೆ ಸೈಜ್ದ ಪೂರ ನೆರಳು ಧೂಳು ಬತ್ತು ಬೊಕ್ಕ ಇಂಜಿನ ಬಂಡವು ಅರಲ್ ಬಿಡೋಡು ಅಂತ ದಿನ ದುಮ್ಮೆ ಕುಲ್ಲ ದೀಪಿನ ಅವು ಎಂಜ ಗೊತ್ತಂಡೆ ಫುಲ್ ಕರ್ಲಿ ಅದು ಉಪ್ಪುಂಡು ಉಲಾಯ್ ಆ ಬುಡ್ಪೂಜಿ ನನ್ನ ದೆತ್ತಿಲ ಕಣ್ಣಿ ಕೂಡ ಬರ್ಚಿದಾಕಲೇ ಕೊರೋಡು ಬರ್ಚರಂಡು ಇಜಿ ನನ್ನ ಬುಡ್ಪೂಜಿ ಅವರು ಅಮ್ಮ ಇರೇ ಉಲಾಯ್ಗ ದೆತ್ತಲೆ ಕಂಡು ಗಂಟು ತಲೆಕ ಆಯ್ತಾ ಉಲಾಯ್ದ ಮೇಟು ಆ ಬುಡ್ಪೂಜಿ ಜಿನ್ನ ದಾಲಜ್ ಇಂದ ಲೈಟ್ ವೆಯ್ಟ್ ಪೂರ ಅದು ತರ್ಪಲ್ ಉಂಡದೆ ಈ ರೋಮಾಂಡ ಇರಿಗೆ ಡ್ಯಾಮೇಜ್ ಅಂತ ದಕ್ಕೊಲಿ ಇನ್ನೊಂದು 10 ವರ್ಷ ಯೂಸ್ ಮಾಡ್ಬೋದು ಒಂದೇನು 10 ವರ್ಷ ಯೂಸ್ ಮಾಡ್ಬೋದು ದಾಲ ಬೀಜ ತರ್ಪಲ್ ಅವು ಮೋಲ್ಡ್ ಬೇತೆ ಒಂದು ತರ್ಪಲ್ದ ಅವು ಇರೇ ಕಾಕಾಜಿರಿ ಮನ್ಪುಣ ಇತ್ತೆ ಬಂಡ ಆಯ್ನ ಜಾಸ್ತಿ ಮನ್ಪೆರ ಬೋಪುಜಿ ಬರ್ಸ ಪೂರ ಉಂಡದೆ ಆಲಾ ಬಂಡು ಒಂದಾಂಡು ಇರೋದು ಆಲಾ ಬೀಜಿ ನುಂಗ ಅದಿನ ಕರೆಕ್ಟ್ ಉಂಟು ಗೊಂಡೆ ಬರೋದಿಕ್ಕಾರ ಅವ್ರು ಅಡಿ ಕಂತು ದೀತೆ ನನ್ನ ಕುಲ್ಲ ಹೊಡಾತ್ರಿ ಅವ್ರು ರಾಸಿ ಗೊಂಡೆ ಉಂಡಲ್ಪ ಬರ್ತಾನೆ ಚೂತ ಒಂದು ಪೂರ ಐಕು ಟೊಪ್ಪಿಲೆಗೆ ನಮ್ಮ ಕಾಂಪಿಟೇಷನ್ ಅಂದ ಕುಲ್ಲವನ ಒಂದು ವರ್ಷದಿಂದ ಲಂಗೋಟು ಗೊಂಡೆ ಆಮೇಲೆ ಮೇ ಕೊಂಚ ದೆತ್ತು ತಿಕ್ಕದು ಅಲ್ಲ ಒಂಜಿ ಈ ಮೇಕಲ ಒಂಜಿ ಡೇಗಲ ಬೊಕ್ಕ ಒಂಜಿ ಡೇಗಲ ಒಂದಿತ್ತ ಮೂಜಿ ಪೀಸ್ ಉಂಡು ಅವ್ರಿಗೆ ಬುಡ್ಪೋಡ ರಡ್ಡೆನು ರಡ್ಡು ಮೇಕಲು ರಡ್ಡು ಕುಲ್ಲ ಅದು ಬಿಡ್ತೀನಿ ನಲಿಪುನಕ ಅಂದ ಒಬ್ಬ ಒಂದು ಲೆಡ್ಡೆ ಉಂಟು ಆಯ್ತಾ ಡಿಸೈನ್ ಪೂರ ಉಂಡದ ಆ ಗಡ್ಡ ತೋಜಿನಿರಿ ಲೈಟ್ ಸ್ಟೇಜ್ ಇದೆ ಒಂದು ಪೂರ ರೆಡಿಮೇಡ್ ಪೂರ ತಿಕ್ಕೊಂಡು ಆರ್ಡ್ರ್ ಪೂರ ಒಯ್ಕಲ ನಮ್ಮ ಕೈತಲ್ಲಿ ಬತ್ತಿನಾಗ್ಲಿಕ್ಕೆ ಆಪಜಿಂದ ಹೋಗ್ಲ ಬಂದ್ಪೂಜೆ ಮಂಡೆ ಬಣ್ಣ ಒಂದು ತಿಂಗಳು ದುಂಬೆ ಕೊರ್ದು ಬಿಡ್ಪೇರು ಪೂರ ಹಾಂ ಹಿಂಗೆ ಪುತ್ರದ ಕಾಂಪಿಟೇಷನ್ ಉಂಡು
ಬೊಕ್ಕ ಬಂಟ್ವಾಲ ಉಂಡು ವೈಭವ್ ಬೊಕ್ಕ ಪಾನೇರ್ದುಂಡು ಅಂಚಿನಗೆಲ್ಲ ಕುಡ್ಲದಲ್ಲ ಉಂಡು ಹಾಂ ಬೊಕ್ಕ ಬಂದು ಹಿಂಗೆ ಬೊಕ್ಕ ಮನ್ಪೇರ ಆಪುಜಿ ಐಕೆ ಅಂತ ತುಂಬಿ ದೆತ್ತೊಂಡು ಬೊಕ್ಕ ಎಂಗಳು ಪೈಂಟಿಂಗ್ ಪೋಪತಿ ಪೈಂಟಿಂಗ್ ಬೇರೆ ನನ್ನ ಮೂಲ ಎಂಗಳು ಮೂಲಕ್ ಪೂಜೆ ಬೊಕ್ಕ ವಾಡ್ರ್ ದೆತ್ತೊಂದು ನಮ್ಮ ಸರಿಲ್ಲ ಆಪುಜಿ ನೆತ್ತ ಬೇಲೆ ಕಂಪ್ಲೀಟ್ ಆದ ಪೂಡ ಐಕೆ ಎಂಗಳು ರಾತ್ರಿ ಬಾಗಿಲು ಕುಲ್ದು ಮನ್ಪುಂಡು ಐದಕ್ಕೆ ಪೈಂಟ್ ಬೀಸಿ 14 ತಾರೀಕು ಬರೋಡು ರೆಸ್ಟ್ ತಿಕ್ಕ್ಯಾರೆ ನಾನು ಮಣಿ ಪಂಚಿ ಎಪ್ಪುನು ಏರೆಗೆ ತಿಕ್ಕರಜ್ಜಿ ಹಾಂ ಅವು ಎದುರು ಕಣ್ಣಿಗೆ ಬೂರ್ನತೆ ಐಕೆ ಬಡೋದು ಎಂದೆಪ್ಪುನು ಎದುರ್ದ ಮಲ್ಲರು ಅಮ್ಮೈತೀನಿ ಅಂದಂದ ಮಿನಿಮಮ್ ಬಣ್ಣ 1,2,000 ಮಿತ್ತು ಬೂರು ದಯ ಬಣ್ಣ ಒಂಜಿ ಸೀಟಿಗೆ 6,000 ತೆಪ್ಪುವೇರಿ ಒಂಜಿ ಸೀಟಿಗೆ ಈತ ಮಲ ಸೀಟ್ ನೆಕ್ 7,000 ಮಟ್ಟ ಉಂಡು ಎಡ್ಡೆ ಕ್ವಾಲಿಟಿ ಇದೆ ಅಂಚೆ ಲೋಕಲ್ ಉಂಡು ಒಬ್ಬ ನಮ್ಮ ಬನ್ಲೆಕ್ಕ ಏನು ಜೀವ ಇಟ್ಲ ರಡ್ಡು ಕ್ವಾಲಿಟಿ ಉಂಡು ಐಟು ಹಾಂ ಆಯ್ತು ಏತು ಬಂದು ಅಂದ 10 ಇರೆಗೆ ಹೆಚ್ಚ ಬಣ್ಣ 10 ಟೊಪ್ಪಿ ಕರೆಕ್ಟ್ ಮನ್ಪೊಳಿ ಒಂಜಿ ಸೀಟು ಅಪ್ಪ ಈರೆ ಬಣ್ಣ ಏತು ಪಾಡೋಡು ಒಂಜಿ ಮೋಲ್ಡು ಮಂತಿನೇಕ್ 300 ರೂಪಾಯಿ ತೆಪ್ಪುವೇರು ಖಾಲಿ ಈತ ಮಂತಿನೇಕ್ ಪೈಂಟ್ ಹತ್ತು ಖಾಲಿ ಆತ ಮಂತಿನೇಕ್ ಎಂಗಳು ಪೈಂಟ್ ಮಂತದ್ದು ರೋಮಪುರ ಕುಲ್ಲದು ಕೊರಡು ಅಂದಂದ ಆ ಬೇಲೆದ ಹೆಂಗೆ ಗೊತ್ತಿನ ಆಯ್ತು ಇಂಟ್ರೆಸ್ಟ್ ಇತ್ತು ಮಾತ್ರ ಅವು ಬೇಲೆ ಇರೇಗ ತೂನಗಣೆ ಛೇ ದೀನಿ ಯಾವ ಮಾರ ಅಂಜಪುರ ಮೈಂಡ್ ಬತ್ತಂಡು ಅವು ಬೇಲೆ ಆಪಜಿ ಆಯ್ತು ಆಪಿನ ಆರ್ನ ಅಪ್ಪೆಜ್ಜಂದೆ ಉಲ್ಲಜ್ಜಿ ಸನ್ಮೀತ್ ಬನ್ಲೇಕನೆ ಆರು ನಿಜಿನ ಇರಿ ಆತ ದಿನ ಬರೋ ನಿದ್ರೆ ಗಜ್ಜೆ ಮನ್ಪುಣ ಅಂದೆ ಈರೆ ಲೆಕ್ಕ ಬರಲಿ ಹಾಂ ಅರ್ನಂಜಿ ಆಶೀರ್ವಾದೋಡೆ ಆ ದಸರೋಡೆ ಎಂಗಳು ಬೆನ್ಪಿನ್ ಇಂಜಿನ ಇಂಜಿನೇ ಕಾವು ಆರೋಗ್ಯ ಒಂಜಿ ದಿನ ಕೊಲ್ಡ ಮನದಲ್ಲಿ 3 ದಿನ ಲಕ್ಕು ಜೇರು ಕೆಲವರು ಅಂದಂದು ಕೈ ಮುಗ್ಗಿದ್ದು ಬರ್ತದ್ದು ಸ್ಟಾರ್ಟ್ ಮಾಡ್ಬೋದು ಅಪ್ಪ ಎಂಗಳು ಮಂತಿನ ಬೇಲೆ ಪೊರ್ಲು ಆವಡು ದಾದಾನ್ಲ ಪ್ರಾಬ್ಲಮ್ ಬರಂದಿಲೇಕ ಆಯ್ತು ಹಚ್ಚಿಲ ಅಂಚಿನ ಪೊರ್ಲು ಬರಡು ಒಂದು ದೇವಡ ನಟ್ಟು ಆರೆ ಎಂಗನ ದಾಲಜ್ಜಿ ಎಂಗನ ಕೈ ತಿರ್ಗು ಆತು ಆರೆ ಪ್ರತಿಯೊಂದು ವಿಷಯ ಲಂಚಿನ ಎಲ್ಲ ಉದುಪಾಡ್ನ ಪ್ರತಿಯೊಂದು ಎಂದೆಕ್ಲ ನೆತ್ತ ಪೂರ ಐಟಮ್ದ ಬೇಲೆ ಪೂರ ಮನ್ಪುಣ ಯಾನನ್ಲ ಪೈಂಟಿಂಗ್ದ ವಯಸ್ಸಂಡ್ರೆ ಪೂರ ಅನ್ನೇ ಜವಾಬ್ದಾರಿ ದುಂಬುಡು ದಿಂಚಿನ ಮುರಳಿ ಅಂದಂದ ಆರು ಎಂಜ ಬಂಡ ಪ್ರತಿಯೊಂದು ಕೊಡ್ಲ ಊದು ಗುಂತದ್ದು ಪೂಜೆ ಮನ್ಪುಣ ಆರೆ ಪೈಂಟಿಂಗ್ ಹೆಂಗು ತೆರೆ ಮರೆಯಲ್ಲಿ ಮಾತ್ರ ಬಾರಿ ಆಸೆ ಪಿಲಿತೇಸ ಅಂತೂ ಬಾಣ ಪಿಲಿತೇಸ ಪಿರೋಡು ಪುನ ಕಲಾವಿದರ ಮುಕುಲು ಅವನ ಪಿಲಿಯಾದ ಪೊರ್ಲು ತೋಜೋನಂಡ ಪಿಲಿತ ಕಲಾವಿದರ ಹೆಂಗ್ ತೂಂದು ಅಂಡ ಈತ ಮಾದ ಬೇಲೆ ಮನ್ಪುನ ನಿಕುಲಿತ ಪೊರ್ಲು ಮಂತಿನ ಇಟ್ಟತ ಅಂದಂದ ಈ ಸಲ ಪಿಲಿವಾಡ ನಿಕುಲು ಪಿಲಿವಾಡು ಹೋಯ್ತು ಅಜಿತಾಮ್ನೆ ಒಂದು ಪೂರ ರಿಪೇರ್ ಇದೆ ಪೂರ A to Z ಕರಡಿ ಸಾರದಲ್ಲ ಪೂರ ಅವು ನಮ್ಮ ಮಂತ್ ಒಂದೆಟ್ಟು ಆವೇದ ಮನ್ನಡು ಮನ್ಪುಂಡು ಫಸ್ಟ್ ಕೈಟ್ ಆಯ್ಕೆ ಕಾಗಜಿ ಬತ್ತದ್ದು ಸೇಪು ಕೊರೊಂದು ಪೊರ್ಲು ಅಂತಂದು ಹೋಗಿ ಬೊಕ ಮಿತ್ರದ ಈ ಮನ್ನಡು ಮನ್ಪುಂಡು ಅವಲ ಪಂತ ಅಂದು ಕಾರ್ಖಾನೆದ ಮಣ್ಣು ಉಂಡದೆ ಇಂದೆ ಎಂಚ ಬೋರ್ಡ್ ಮೆಲ್ಟಿಂಗ್ ಆಪುಂಡು ಎಂಚ ಬೋರ್ಡ್ ಲೊಂತು ನೀರು ಪಾಡೊಂದು ಪೂಡ ಗಟ್ಟಿ ಆಪುಂಡು ಅಂದ ಇದು ಗಮ್ಮುದಲೆ ಕಣ್ಣು ನಮ್ಮ ಕಾರ್ಖಾನೆಯಲ್ಲಿ ಓಡು ಮನ್ಪುಜಾರ ಅವು ಹಾಂ ಎಂಚ ಬೋರ್ಡ್ ಅಂಚ ಮನ್ಪುಲಿ ಇಟ್ಟು ನನ್ನ ದಸರಾ ಕರಿಯೋಡು ಕ್ಲೀನ್ ಆವಡ ಅಂಡ ಹಾಂ ಅಂದ ಗನ್ ಎಲ್ಲಿಯ ಗನ್ ಅಂದ ಫಿನಿಶಿಂಗ್ ಲಾಸ್ಟ್ ಪೈಂಟಿಂಗ್ ಮನ್ಪುನೈಟ್ ಇತ್ತೆ ಖಾಲಿ ಆತ ಮಂತಿದ್ದ ನನ್ನ ಪೂರ ನೆಟ್ಟು ಬೇಲೆ ಅಪ್ಪನು ಈ ಮಿಷಿನ್ ಅವು ಎಂಜಿ ಗೊತ್ತು ನಿಂಚೆ ಕಟ್ಟದಿಜಿರ ನೆಟ್ಟು ಪಾಯಿಂಟ್ ಉಂಡು ಒಂಜಿ ಸೂಜಿದಲ್ಲ ಅವು ತಿರ್ತು ಪೂರ್ಣ ದಕ್ಕೊಡೆ 3,000 ರೂಪಾಯಿ ಉಂಡು ಹಾಂ ಸ್ಪ್ರೇ ಮನ್ಪುನ ಇಟ್ಟು ಹಾಂ ನೆಕ್ ಮಂಡೆಗೆ 22 ವರ್ಷ ಈ ಮಂಡೆಗೆ 22 ವರ್ಷ ಒಂದು ಕಾಂಪಿಟೇಷನ್ ಪ್ರೈಸ್
ಪೂರ ಕೊಟ್ಟು ಪ್ರೈಸ್ ಹಾಕಿದಿನ ಮಂಡೆ ಇತ್ತ ದಾಲಜ್ಜು ತೀಯರೆ ಅವು ಪೈಂಟ್ ಆಯ್ಬೇಕು ಐಗೆ ಐಗೆಂಜಿ ರೂಪನೇ ಬೇತ ಬರ್ಪಿನ ಹಾಂ ಐಗೆ ಪೈಂಟ್ ಆಯ್ಬೇಕು ಅವು ದೇವರನ್ನ ಇಟ್ಟು ಬರ್ಪಿನ ದೇವರಿಗೆ ಪೂಜೆ ಮಂತ್ ಕನದಿನ ಮಂಡೆ ಈಗ 22 ವರ್ಷ ನಿನಗೆ ಇತ್ತಲ್ಲ ಹಾಂ ಖಾಲಿ ಅಂಡರ್ ಕೋಟ್ ಹಾಕದಿತ್ತೀನಿ ಹಾಂ ಎಲ್ಲ ನೀ ರೆಡಿ ಆಗ ಅವಳೆ ಮಂಡ್ಯದ ಇದ್ದಾನ ಗೈಕ್ ಆಟೋಮೆಟಿಕ್ ರೂಪ ಇತ್ತು ಪುರಲ್ದಪ್ಪೆ ನಮಗೆ ಬೋಲಿ ಇಲ್ಲ ಅಂದೇಟು ವೀಡಿಯೋ ಉಂಡದೆ ಐಟು ಉಪ್ಪುನ ಮಂಡೆ ಒಂದು ಮಂಡೆ ಬಟ್ ಆತ ಧೈರ್ಯ ಕೊಡ್ಚವು ದಯವನ್ನಗ ಈ ವರ್ಷದಿಂದ ಆತ ಪೊರ್ಲು ತೋಜಿದಂಡು ಈ ಸರ್ತಿ ಕೂಡ ಅಂಚನೆ ಮಣ್ಣು ಪಡತ್ತ ಬರ್ಪುಣವು ಆಟೋಮೆಟಿಕ್ ಬರ್ಪುಂಡು ಧೈರ್ಯ ಉಂಟು ಧೈರ್ಯ ಉಂಡು ವರ್ಷಲ ಪೈಂಟ್ ಮಂತೆ ಕೊನಪಿ ಅಂದ ಹಾಂ ಎಂಕ್ ಅವೆ ಲಾಸ್ಟ್ ಟೈಮ್ ಇಂಕ ಪುರಾಣದಲ್ಲಿ ಬಂದಿತ್ತು ಅವನಿ ಮಂಡೆ ಉಂಡು ಮಂಡೆ ಏತ್ ಒಲ್ಪಲಿಚ್ಚಿಗೆ ಅಂಚಿನ ಮಂಡೆ ಅಂದ ಅತ್ತ ಅವು ಎಂಕಲ್ನಲ್ಲದಲ್ಲ ಬೇಲತ್ತ ಇಟ್ಟು ಅವು ಪೈಂಟ್ ಆಯ್ಬೇಕು ಅಂಚೆ ಬರ್ಪಿನವು ಏಪಲ ಈಗ ತೂಯರ ಬಣಕ್ಕಿತ್ತು ದಾದಂಡು ಸಿಂಪಲ್ ಉಂಡು ದಲ್ಲ ವಿಷಯ ಅಪ್ಪೆ ಬಿಲಿಕ್ಕೆ ಅವೇ ದೀಪನ ಏಪಲ ಏಪ ಸ್ಟಾರ್ಟ್ ಮಂತ ಕಾಂಪಿಟೇಷನ್ ಪಾಯರೆ ಆನಿಡ್ ದಿಂಚ ಅವೇ ಮಂಡೆ ಉಂಡು ಪುರಲ್ದ ಟೀಮ್ ಅವೇ ಮಂಡೆ ಎತ್ತು ಪ್ರೈಸ್ ಗನ ಪದಿನ ಮಂಡೆ ಓ ಏಪಲ ಗುರುತ ದಿಕ್ಕುನು ಪೂರ್ರೆಗಳ ದಿಕ್ಕುನ ಪುರಲ್ದ ಪಿಲ್ದ ಪುದರ್ ಬಂದು ಜಾ ಮಂಡೆಡೆ ಗುರುತ ಬತ್ತೀರಿ ವಿಸಿಲ್ ಬಾಡು ಆ ಮಂಡೆ ಪಂದುನ ಅವ್ರು ಅರ್ಣನೆ ದಯೆ ಆಯ ಪಂದವನ ಗೊಬ್ಬುನ ಪೂರ ಒಂಜಿ ದೇವರ ದಯಟೆ ಗೊಬ್ಬು ಪೂರ ಬಂದ್ಬಿಡ ಇತ್ತ ಕುಡ್ಲದ ಪೂರ ಎಂಚಿನ ಬಂಡ ಈ ಕುಲ್ದು ಗೊಬ್ಬುನ ಬಂಡ ಅವು ಸೌಮ್ಯೋಡು ಗೊಬ್ಬುನ ಮಂಡೆ ಅವಳು ಮಂಡೆ ಸೌಮ್ಯ ಬೋಡು ಬಾಯಿ ಓಪನ್ ಆಗಿ ಗರ್ವ ಐತಿ ಸತ್ಗ ಒಟ್ಟಿಗೆ ಗೊಬ್ಬುನ ಪಿಲಿಕುಲು ಐಕಲ ಶೂಟ್ ಆಪಜಿ ಮೌನಂತೆ ಸೌಮ್ಯ ಹಿಡಿತಿದ್ದು ಆ ಜೋಕ್ಲಿ ಕಿನ್ನಿ ಬಿಲಿಕ್ಲೇನು ಪೂರ ಗೊಬ್ಬನಗ ಮಂಡೆ ಅಂತೆ ಸೌಮ್ಯೋಡೆ ಬೋಡು ಯಾಪಲ್ಲ ಉಗ್ರೋಡು ಪೆರವಲ್ಲಿ ಪೂರ ಎಲ್ಲ ಅಂಜಿದ ಕಾಂಪಿಟೇಷನ್ ಪಿಲಿಕುಲು ಪೂರ ಮನಸ್ಸು ಬರ್ತೀನಿ ಅವು ಹೆಚ್ಚನೆ ಅವಿನ್ ಅದೇ ಲಕ್ಕದು ಒಂತುಂಡೆ ಬಜೆಟ್ ಪಿಲಿ ಪಾಡ್ರೆ ಶುರು ಮಾಡ್ಬೋ ಪುರಾಲ್ ಈತು ಟೀಮ್ ಉಂಡು ಈ ಸರ್ತಿ ಆಜಿಯಲ್ ಟೀಮ್ ಉಂಡು ಅಂದಂದಂದ ಆತ ಪಿಲಿಗಿತ ಟೀಮ್ ಜನ ಮುಲ್ತಾನೆ ಪೂರ ಅದೇ ಹಾಂ ಈ ಪಿದೇರು ಜನ ಕಮ್ಮಿ ಬರ್ಪಿನ್ ಮೂರು ಬೊಕ್ಕ ಇಂಜಿನ ಮಂಡ ದೇವರನ್ನ ಅಂದಿಟ್ರಿ ಪರಕೆದ ಪಿಲಿಕ್ ಮಸ್ತ್ ಆಪುಂಡು ಜೋಕ್ಲೆ ಕೆಲವು ಜೋಕ್ಲೆ ಹುಷಾರಿದ್ದಂದೆ ಪೂರ ಒಪ್ಪುಂಡು ದಾದನ್ಲ ಹೆಲ್ತ್ದ ಬಗ್ಗೆ ಆಕಲ ಪಪ್ಪ ಅಮ್ಮನ ಹಾಕಲು ಪನ್ಪೇರು ಆಯನ ಹುಷಾರನ್ನಂಡ ಪಿಲಿಪಾಡ್ಪ ಅಂಚಿನ ವರ್ಷಲ ಒಂಜಿ ಮಿನಿಮಮ್ ಬಂದು 25 ಜೋಕುಲುಪ್ಪ ವರ್ಷಲ ಪರಕೆದ ಹಾಂ ವರ್ಷಲ ಆ ಪಾಡಿ ಬೊಕ್ಕ ಆ ಪ್ರಾಬ್ಲಮ್ನ ಸಾಲ್ವ್ ಆಗ್ತಾನೆ ಎತೋ ಪ್ರಾಬ್ಲಮ್ ಸಾಲ್ವ್ ಆಗ್ತಾನೆ ಅಂಚಿನ ಹಾಂ ಎಲ್ಲೆಲ್ಲಿ ಜೋಕುಲ್ನ ಕೆಲವು ಕೈಕರ್ ಬರೋದಿನ ಅಂಚೆ ಪುರ ಉಪ್ಪುನ ಎಂಗುಲು ಆ ಹುಷಾರಂಡ ಸುಮಾರ ಅಂಡ ಎಂಗುಲು ಪುರಲ್ಡು ದೇವಸ್ಥಾನ ಬತ್ತು ಪಿಲಿಪಾಡ್ಪ ಅನ್ಪೇರು ಅಂಚೆ ಮಸ್ತ್ ಪಿಲಿ ವರ್ಷಲ ಅವು ಜಾಸ್ತಿ ಆಪಿನ ತಂದೆ ಕಮ್ಮಿ ಆಪಿಜಿ ಒಂಜಿ ಟೀಮ್ ಹೆಣ್ಮ 10 ಜನ ಪರಕೆದ ಪಿಲಿಂದ ಎಪ್ಪುಂಡು ಜೋಕುಲು ಪೂರ ಮುಂದೆ ನನ್ನೆ ಪಿಲಿತ ಪೈಂಟಿಂಗ್ದ ಬಗ್ಗೆ ಪೂರ ಮನ್ಪುಣು ವಯಸ್ಸನ್ನು ಪೂರ ಮೇಲೆ ಮುರಳಿ ಇರ್ನೊಟ್ಟಿಗೆ ನಿಗುಲು ಅರ್ಜನ ಸಾತ್ ಎಂಚಿನ ಅದೇ ಮುರಳನ್ನ ಬಾರಿ ನಾಗೇಶ್ ಅನ್ನ ಬಾರಿ ಪಾತಿರಿ ಎಂಕು ಕಾಲಿ ಪಿಲಿತ ಏಸಂತ ಒಂದು ಮಾತ್ರ ಅದು ನೆತ್ತ ಪಿರೋಡು ಚಿತ್ರ ಈತು ಬಂಗ ಉಂಡು ಬಂದು ಈತು ಪಾತಿರಂಗೆ ಈತು ತೂನಾಗ ಗೊತ್ತಾಯಿ ನಿಂಕ್ಲೆ ದೇವಣ್ಣಗೆ ಎಂಕ್ಲೆಗೆ ಮಾರನೇ ಬಣ್ಣಗೆ ವೇಷ ತೂ ಓಡು ಬಂದು ಆಡ ನಿಕ್ಲೆಗೆ ವೇಷ ರೆಡಿ ಮಾಡ್ಬೋದು ಅವು ಪೂರ ತೂಪಿನ ಹಾಕಲಿಕ್ಕೆ ಪೊರ್ಲು ದೋಜೋಡು ಎಲ್ಲ ಪಂಡ್ರೆ ಬೆಲೆ ತಾವು ಪೈಂಟಿಂಗ್ ಎಂಚಿನ ಮರ ಅಂಚೆ ಪೂರ ಪಂಡ್ರೆ ಬೆಲೆ ಅದು ಶೋಕಾತನೊಂದೇವ ನೋಡು ಸತ ಪ್ರಯತ್ನ ಬತ್ತಾನಲ್ಲ ಇಂಕ್ಲು ಮನ್ಪೋಡೆ ಖಂಡಿತ ಈತು ವರ್ಷಲ ಎಕಡೆ ಪಂಡೆ ತೀರಡೆ ಓಲು ಬೋನಗಲ ಅಂಜಿ ಪಿಲ್ದ ಪೈಂಟಿಂಗ್ ಅವಡು ಆಲಾತನ ಪನ್ಪಿನ ಪುದ ರೀತಿ ನೆಟ ವೈಜಿ 6 ವರ್ಷ ಕೊಡ್ತೀರಿ ಇಂಕ್ಲೆಗೆ ಅಪ್ಪ ಆ ನಿದ್ರೆ ಗಜ್ಜಿರ್ದ ಈ ವರ್ಷ ಬೆಂಡ್ರೆ ಎತ್ತಂಡ ಅಪ್ಪನ ಆಶೀರ್ವಾದ ಇಜ್ಜಿಂದ ಅಂದ ಕರೆಕ್ಟ್ ಇಂದು ಸೊಲ್ಮೆಡ್ ನಮ್ಮ ಪುರಾಲ್ದ ಮುರಳಿಯನ್ನೇ ಅಂತೇಳಿ ನಾಗೇಶನ್ನೇ ಆನಂದ್ ಅನ್ನೇ ಮಾತ ತೊಸ್ಪೋಡ್ ಒಂದು ಚಿತ್ರ ಕನದಿತ್ತ ಇಂಜಾತ್ ಬಾಯಾದ ವರ್ಷದಿಂದ ಈ ಪಿಲಿತ ಟೊಪ್ಪಿ ಪಿಲಿತ ಮಂಡೆನ ಮಾಡ್ಕೊಂಡು ಈ ಕುಟುಂಬ ಇನ್ನು ಕಾಲ ಮಸ್ತ್ ಪ್ರಶಸ್ತಿ ಇಲ್ಲ ವಿನ್ ಅನಿಸಿತ್ರ ಕುಟುಂಬ ಅಂಚಾದು ನಂಗೆ ಗೊತ್ತಿಜ್ಜಂಡು ಪಿಲಿತ ಮಂಡೆ ಇಂಚ ಮಲ್ಪುನು ಅತ್ತ ನಾನು ಆಯ್ತಾ ತೊಪ್ಪಿ ಇಂಚ ಮಲ್ಪುನು ಬಂದು ನಿಮ್ಮ ಮಾತ ಇಲ್ಲ ನಂಗೆ ತಿರುಪಾದ ಕೊರಿಯರು ತುಲೆ ಅಂದರೆ ಎಂಕ್ಲು ಪಿಲಿತ ಕಲಾವಿದರಿಗೆ ಮಾತಿರಲ್ಲ ಸನ್ಮಾನ ಮಾಡ್ಕೊಂಡು ನಿಂಗೆ ತಗೊಂಡಪ್ಪ ಅಣ್ಣ ಪಿಲಿತ ಪಿರವಡಿದು ಬಂಗ ಮಾಡ್ಕೊಂಡು ನಿಕ್ಲೇನು
ಲೇದರ್ ಇಜ್ಜ ಗೊತ್ತು ಜಂಕ್ಲಿಗೆ ಅನ್ನರ ಅಂಡ ನಾಗೇಶ್ ಅನ್ನ ಇರ್ನ ಕೈಯಾರ ಇರ್ನ ಅನ್ನಾಗಿ ಈ ಶಾಲನ್ನು ಪದೇ ಪದೇ ಪೋಡು ಬಂದಕ್ಕೆ ಏನೊಂದಿಲ್ಲ ಆನಂದನ ಮಾತು ಮುಗಿದಲ್ಲ ಒಟ್ಟಿಗೆ ಅಂತಲೇ ಖಂಡಿತ ಒಂದು ಎಂಕುಲು ನಾಗೇಶ್ ಅನ್ನ ಅತ್ತ ನನ್ನ ಮುರಳಿ ಅನ್ನ ನಂಬರ್ ಎಂಕುಲು ಪಾಡ್ದುಪ್ಪ ನಿಕಲ್ನ ಉರುಡ್ಲ ಪಿಲಿ ವೇಷ ಜಪುಡೋರ್ಗನ್ನು ಚಿತ್ರ ಒಂಜಿ ಆ ಕನ ಮಾತಾಡ್ಲು ಉಪ್ಪು ಆಂಡ ಈಗ ಪಿಲಿತ ಟೊಪ್ಪಿ ಅವಡತ್ತನ್ನ ಪಿಲಿತ ಮಂಡೆ ಅವಡ್ ಬಂದು ಏನಾಗ ಮೊಕ್ಲೆ ನೀವು ಖಂಡಿತವಾದ ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ಳಿ ಆಂಡ ನೀವು ಒಂಜಾರು ತಿಂಗಳು ದುಮ್ಮು ಮೊಕ್ಲೆ ಕಾಂಟ್ಯಾಕ್ಟ್ ಮಾಡ್ಕೊಟ್ಟು ನಿಕಲ್ ದಾಬನಾಗ ಮಾರ್ನೆ ಮೀ ಕೈತಲ್ವನ್ನ ಕಾಲ್ ಒಂದು ತಿಂಗಳು ಐವ ಟೊಪ್ಪಿ ಅವಡ್ 25 ಟೊಪ್ಪಿ ಅವಡ್ ಬಂದ ಬಿಲ್ಕುಲ್ ಆಪುಜಿ ಅತೆ ಕರೆಕ್ಟ್ ತಿಂಗಳು ದುಂಬು ಕನ್ನಡತೆ ಅಂದಂದು ಕರೆಕ್ಟ್ ದೇವಣ್ಣ ಬೊಕ್ಕ ಎಂಕುಲು ಬಣ್ಣಗಾರಿಕೆ ಪೋಪ ಬೊಕ್ಕ ಮೂಲೆ ಪೂಜಾ ದಸರಾ ಸ್ಟಾರ್ಟ್ ಆಗಿ ಬೊಕ್ಕ ಎಂಕುಲಿಗೆ ನೆತ್ತ ಬೇಲೆ ಮನ್ ಪೆರ ಆಪುಜಿ ದಿನವಲ ಒಂದೇ ಪೈಂಟಿಂಗ್ ಒಪ್ಪುಂಡು ಪಿಲಿತ್ ಖಂಡಿತ ದೇವನಾಗ ನವರದಾಪನ ಚಿತ್ರ ಒಂದು ಸಪೋರ್ಟ್ ದಾದುಂಡು ಈ ಒಂಜಿ ಆ ಮುರಳಿ ಅನ್ನಾಗ ಅತ್ತನಾಂಡ ನಾಗೇಶ್ ಅನ್ನಾಗ ಆನಂದ್ ಅನ್ನಾಗ ನಿಕಲು ಖಂಡಿತವಾದ ಮಲ್ಪೋಡು ದೇವನಾಗ ತುಳುವೆ ಓಡಲು ಒಂಜಿ ಸಾಧನೆ ಮಲ್ತಿತ್ತಂಡ ಆಯ್ನ ಮಾತೆಲ್ಲ ಗುರುತಿಸವನ್ನು ಎಂಕಲ್ನ ತುಳುವೆ ರಾಜ ಎಂಕಲ್ನ ಮಾತೆಲ್ಲ ಕರ್ತವ್ಯ ಬಂದು ಇನ್ನೊಂದು ಮುರಳಿ ಅನ್ನ ನಾಗೇಶ್ ಅನ್ನ ಎಂಕಲ್ನ ಇಂಟೆನ್ಷನ್ ಈತೆ ಇಪ್ಪುನು ನಿಕುಲು ಮಲ್ಪುನ ಚಿತ್ರ ಈ ಬೇಲೆಗೆ 1000 ಸೀಮೆನು ಕಾಪುನ ಚಿತ್ರ ಪುರಾಲ್ದ ಅಪ್ಪೆನ ಅನುಗ್ರಹ ಸದಾಕಾಲ ಇಂಚನೆಪ್ಪಡಿ ಬಂಗಬತ್ತಿನ ಪೊರ್ತುಗು ಖುಷಿ ಅನ್ನಕ ಮುರಳಿ ಅನ್ನ ಲೆತ್ತುಕೊಂಡಾಡೋ ಚಿತ್ರ ಮಮಲ್ಲ ಅಪ್ಪೆ ಹೂ ಕಟೀಲ್ದ ಅಪ್ಪೆ ಉಳ್ಳಾಲ್ತಿ ಆ ಉಳ್ಳಾಲ್ತಿನ ಅನುಗ್ರಹನ ನಿಕಲ ಮಿತ ಸದಾಕಾಲ ಇಂಚನೆಪ್ಪಡಿ ತುಳುನಾಡದ ಮಾತ ಸರ್ವ ಧರ್ಮದ ಕಲಾಭಿಮಾನಿನ ಆಶೀರ್ವಾದ ಫ್ಯಾಮಿಲಿ ಮಿತಿ ಇಂಚನೆ ಎಪ್ಪಡಿ ಒಂದು ಚಿತ್ರ ಪಾತ್ರ ಅನ್ಕೊಳ್ಳಂತ ನನ್ನ ಸೊಲ್ಮೆಡ್ ಇಂದು ಇನ್ನಿತ ಎಪಿಸೋಡ್ ತುಂಬದ ಎಗ್ಗಡೆ ನಮ್ಮ ಕುಡೋರ ತಿಕ್ಕಿಗ ಪಾತಿರ್ಗ ಆತನಟ ಮಾತಿರ್ಲ ಒಂದು ಎಂದು ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಜೈ ತುಳುನಾಡು ಜೈ ತುಳು ಅಪ್ಪ ಥ್ಯಾಂಕ್ ಯು